Hi, good morning, welcome back my YouTube channel. ಇನಿ ಸಂಡೇ ಅಂಚ ಕಾಂಡೆ ಕಾಂಡೆನೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇತ್ತೆಲ್ಲ ಕಿನ ಆತೆ ಬ್ರಷ್ ಮಂತದ್ದು ಕುದೊಂದಿನಿ. ಪಲಾವ್ ಮಲ್ಪರೆ ತರಕಾರಿ ಪೂರ ಕಟ್ ಮಾಡಿ ದಿವೊಂದಿಲ್ಲ, ನೀರುಳ್ಳಿ ಕಟ್ ಮಾಡ್ತೊಂದಿಲ್ಲ, ಮುಲ್ಪರೆ ಬರೋಂದುಂಡು. ಇಲ್ಲಿ ಪಲಾವ್ ಮಲ್ಪಿನ ಪ್ಲ್ಯಾನಿಂಗ್ ಇಡ ಇತ್ತುಜಿ. ಅಂಚ ತಿಂಡಿ ದಾಲ ಇಜ್ಜಿ ಪಂದು ಪಲಾವ್ ಮಲ್ಪುಗ ಪಂದು. ಅಂಚ ಪುದೀನ ದಾಲ ಕಂದುಜಿ, ಕೊತ್ ಖಾಲಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಪಲಾವ್ ಮಲ್ಪುನು. ತೂಪು ತೂವೊಡೆ ಎಂಚ ಆಪುಂಡು ಪಂದ್ ಟೇಸ್ಟ್. ಲೈಕ್ ಆತುಂಡು ಪಲಾವು, ಅಂಡ್ ಉಪ್ಪು ಒಂಚೂರು ಚಪ್ಪೆ ಆತುಂಡು. ಕೊತ್ತಂಬರಿ ಪುದೀನ ಪಾಡ್ದಿದ್ದಲ್ಲ, ಪುದೀನ ಪಾಡ್ದಿದ್ದಲ್ಲ ಎಡ್ಡೆ ಪಲಾವ್. ಕಾಂಡೆ ರೈಸ್ ಐಟಮ್ ತಿಂಡ ಒಂಚೂರು ಎಡ್ಡೆ ಬಲ ತಿಕ್ಕುಂಡು. ಅಬ್ಬಾ ಬೆಚ್ಚ ಎಡ್ಡೆ ಆತುಂಡು. ಪಲಾವ್ ತಿಂದು ಬಕ್ಕ ಸಿಕ್ಕುವೆ ಬಾಯ್. ಪಲಾವ್ ತಿಂದಾಂಡ್ ಯಾನ್ ಕೊಡೆ ಉನಸ್ ಮಂತಿತ್ತಿಜಿ ನೈಟ್, ಕೊಡೆ ಮಧ್ಯಾಹ್ನ ಉಂತಿನ. ಅಂಚ ಚೂರು ಪಲಾವ್ ತಿನ್ನಗ ಒಂಚೂರು ಬಂಜಿಗ್ ದಾಲ ಬಂಜಿರ್ ದಾಲ ಇಜ್ಜಿಡ ತರೆ ತಿರ್ಗಿಲಕ ಪೂರ ಆಪುಂಡತೆ. ಅಂಚ ಆಂಡ್ ಆಯ್ ಬೊಕ್ಕ ಒಂಚೂರು ನೀರು ಪಾರ್ದು ಚೂರು ರೆಸ್ಟ್ ಮಂತುದು ಇತ್ತೆ ಗಿಡಕ್ಲೆ ಒಯ್ಕ್ಲೆ ನೀರು ಪಾರ್ದಿಜಿ. ಯಾನ್ ಫ್ಲಿಪ್ಕಾರ್ಟ್ ಕೆಲವು ಉಂದು ತರಕಾರಿದ ಬೀಜ ಪೂರ ಗೆತೊಂದಿತ್ತೆ, ಐಕ್ ಅವಿತ ಪಾಡ್ದೆ. ಮಸ್ತ್ ಮಲ್ಲ ಆತುಂಡು ಗಿಡ. ಐಕ್ ನೀರು ಪಾಡ್ದಿಜಿ. ಮುರಾನಿ ಅಜ್ಜಿಲ ಪೋದಿತ್ತುಂಡತೆ 3 ದಿನ. ಅಂಚ ಕೆಲವು ಗಿಡಕ್ಕುಲು ಪೂರ ಸೈದ ಬೇಜಾರಾಂಡ್, ತೂದೆ ಬೇಜಾರಾಂಡ್. ನೀರು ಇತ್ತೆ ಒಂಚೂರು ನೀರು ಪಾಡ್ದು ಸರಿ ಆತ ಕೆಲವು ಗಿಡಕ್ಕುಲು. ಏನ್ ತೋಪವೆ ಇಂಚ ಆತ ಪಂದ್. ಉಂದು ತುಲೆ ಒಂದು ಸಾಸಿವೆದ ಗಿಡ ಎಂಚ ಆತುಂಡು ತುಲೆ. ಅವು ಮುರ ಜೊತೆ ನೀರು ಮತ್ತ ಪಾಡಂದೆ ಸೈದುಂಡು ಅವು ಗಿಡ. ಐತ ಕೂಡ ಪಾಡೋಡು ಐಕ್. ಉಂದು ಮೂಲಂಗಿದ ಮೂಲಂಗಿದ ಗಿಡ ಏರ್ ಮಾತ ತೂತು ಜರ್ತುಲೆ. ಉಂದು ಮೂಲಂಗಿದ ಗಿಡ ಎಡೆ ಬೈದುಂಡು, ಅಂಡ ಒಂಚೂರು ಮಿತ್ತ್ ಹಿಡ್ದು ಬೈದುಂಡು. ಅವೆನ್ ಇತ್ತೆ ಒಂಜಿ ತೊಟ್ಟೆಡ್ ಪಾಡ್ ನಡ್ಪೊಡು. ಬೊಕ್ಕ ಉಂದು ನೆಕ್ಕೊಂಚೂರು ನೀರು ಜಾಸ್ತಿ ಆತು. ಉಂದೇ ನೆತ್ತ ಗೊತ್ತುಂಡೆ ಅವು ಒಂಜಿ ಕಾಯ್ದೆಲ್ಲ ಕಾಪುನವು ಎಂಕ್ಲ ಪುದರ್ ಗೊತ್ತುಜ್ಜಿ ಆತ್. ವೈಟ್ ಇತ್ತುಂಡು ಅಂಚ ನಡ್ತೀನಿ, ನೀರು ಜಾಸ್ತಿ ಆತು. ಉಂದು ಗಿಡ ಒಂದು ಕೆಂಪು ಮೂಲಂಗಿ ಉಂದು. ಅಯ್ಯೋ ಒಂಚೂರು ಇಂಚ ನಡ್ತೀನತೆ ಅಂಚ ಉಂಟು ಉಂತರೆ. ಒಂದು ಕೆಂಪು ಮೂಲಂಗಿ. ಬೊಕ್ಕ ಉಂದು ಅರ್ಧವೇನ ಪಂದ್ ಎಂಕ್ಲ ಗೊತ್ತುಜಿ. ಬೊಕ್ಕ ಉಂದು ಗಿಡ ಉಂದೇನ ಗೊತ್ತುಂಡೆ, ಬೀನ್ಸ್, ಒಂದು ಬೀನ್ಸ್ದ ಬೀನ್ಸ್ದ. ಉಂದು ಮೆತ್ತೆ ಒಂದು ಪೂರ ಸೈದ ಅವೆತ್ತ ಪಾಡೋಡು ಕುಡೋರ ಮಸ್ತ್ ಪಾಡೋಡು ಕೈಪು ಹಾಕ್ನತೆ ಅಂಚ. ಒಂದು ಬೆಂಡೆ, ಒಂದು ಬೆಂಡೆದ. ಒಂದು ಸಿಂಗ್ರಗೆ ಎಂಕ್ಲ ಗೊತ್ತುಜಿ ಉಂದೇನ ಪಂದ್, ಸಿಂಗ್ರ ಪಂದ್. ಈತ್ ಗಿಡ ಉಂಡು ತೋಪವೆ ಏನೇನ ಪಂದ್. ಫಸ್ಟ್ಗೆ ಉಂದು ಒಂದು ಪತ್ಪೆದ, ಒಂದು ಒಂದು ಪತ್ಪೆ ತುಲೆ ಕೆಂಪು ಪತ್ಪೆ, ಒಂದು ಕುಡೊಂಜಿ ಪತ್ಪೆ. ಐಕ್ ಪೂರ ನೀರು ಜಾಸ್ತಿ ಆತುಂಡ ಬಿತ್ತೆ ನಡ್ಪೊಡು, ಇನಿ ನಡ್ಪೊಡು ಇಜ್ಜಿಂಡ ಸೈಪುಂಡವು. ಒಂಚೂರು ನೀರು ಮಸ್ತ್ ಜಾಸ್ತಿ ಆತುಂಡು, ಹಾಳಾತುಂಡು ಗಿಡನೇ ಹಾಳಾತುಂಡು. ಅಮ್ಮ ಪಾಡ್ತೀನಿ ನೀರು ಅಂಚೊಂಚೂರು ಜಾಸ್ತಿ ಆತುಂಡು. ಉಂದು ಉಂದಾದ ಗೊತ್ತುಂಡೆ ಹೂಕೋಸ್ ಸೈತುಂಡ ಬೇಜಾರಾಂಡ ಅವುಲ. ಒಂದು ತುರೆ ಉಂದಾದ ಪಂದ್. ಉಂದು ಬದನೆ, ಉಂದುಲ ಕುಡೊಂಜಿ ತರದ ಬದನೆ. ಉಂದು ಕೊತ್ತಂಬರಿ ಸೊಪ್ಪು ಸೈದುಂಡವು. ಉಂದು ಮಸ್ಕ್ ಮೆಲನ್, ಉಂದು ಮಸ್ಕ್ ಮೆಲನ್. ಉಂದು ತುರೆ, ಉಂದು ಮಸ್ಕ್ ಮೆಲನ್. ಉಂದು ಟೊಮೆಟೊ, ಟೊಮೆಟೊ ತುರೆ. ಉಂದು ಉಂದು ಕುಡೊಂಜಿ ತುರೆ. ಬೊಕ್ಕ ಕಾಶಿ ಕುಂಬುಡ ಬೈಜ್ಜಿ ಅಂಚನೆ ಉಂಡು. ಉಂದು ಮುಂಚಿದ, ಒಂದು ಕಾರ್ನ್, ಕಾರ್ನ್ದ ಮಲ್ಲ ಬೈತುಂಡು. ಒಂದು ಕ್ಯಾರೆಟ್, ಒಂದು ಕ್ಯಾರೆಟ್. ಉಂದು ಉಂದುಲ ಕುಡೊಂಜಿ ತುರೆ ಉಂದು ತುರೆತ ಉಂದು ಪಾಲಕ್ ಬರ್ದಿನಿ ಪೋತುಂಡು ಬೊಕ್ಕ ಉಂದು ಕ್ಯಾಬೇಜ್ ಉಂದೇನ ಗೊತ್ತುಜಿ ಎಂಕ್ ಉಂದು ಬೀಟ್ರೂಟ್ ಉಂದು ಬೀಟ್ರೂಟ್ ಅವುಲ ಪೋತುಂಡು ಬೀಟ್ರೂಟ್ ಗಿಡ ಉಂದು ಉಂದೇನ ಪಂದ್ ಪನ್ಪಂತುಲೆ ಉಂದುಲ ಪೀರೆನೆ ಅವೇನ ಅಪಂಡ ಅವು ಬೇತೆ ದಾದನ ಆದಿಪ್ಪೊಡು ಉಂದು ಪೀರೆ ಉಂದು ಉಂದು ಪೀರೆ ಉಂದು ಕ್ಯಾಪ್ಸಿಕಮ್ ಉಂದು ಉಂದು ಕ್ಯಾಪ್ಸಿಕಮ್ ಅವು ಓಲ ಉಂತೊಂದಿಜ್ಜಿ ಸರಿ ಉಂದು ಕ್ಯಾಪ್ಸಿಕಮ್ ಬೊಕ್ಕ ನೀರುಳ್ಳಿದ ಅವು ಸೈದ್ ನೀರುಳ್ಳಿದ ಉಂದು ಸ್ಪಿನಚ್ ಉಂದುಲ ಪೋತುಂಡು ಸ್ಪಿನಚ್ ಪೋತುಂಡು ಬೊಕ್ಕ ಉಂದು ಒಂದು ಲಾಂಗ್ ಮೆಲೋನ್ಗೆ ಉಂದು ಬೊಕ್ಕ ಒಂದು ತೌತೆದ ಬೊಕ್ಕ ಉಂದು ನೀರುಳ್ಳಿ ಉಂದು ಬಟಾಣಿ ಬಟಾಣಿದ ಉಂದು ಒಂದು ಲತ್ತಂಡೆದ ಗಿಡ ನಡ್ಪರೆಗೆ ಯಾನ್ ಫ್ಲಿಪ್ಕಾರ್ಟ್ ಗ್ರೋ ಬ್ಯಾಗ್ಗೆ ತೊಂಡೆ ಐಕ್ 110 ರೂಪಾಯಿ ಒಂಜಿ ಬ್ಯಾಗ್ ಒಂಜಿ ನೆಕ್ 12 ಪೀಸ್ ಅತ್ತು 40 ಪೀಸ್ ಇಪ್ಪುಂಡು 12 ಇಂಚಿದ 12 ಇಂಚಿದ 40 ಪೀಸ್ ಇಪ್ಪುಂಡು ನೆಟ್ ಈತ್ ಮಲ್ಲ ಬರ್ಪುಂಡು ಈತ್ ಮಲ್ಲ 12 ಇಂಟು ಇಂಚ ಪತ್ತುನ 12 ಇಂಚ ಇಂಚ 12 12 ಇಂಟು 12 ನೆಟ್ ಪಾಡೊಡು ಪಂದುಲ್ಲ ಗಿಡ ಒಂದಿತ್ತೆ ಗುಲಾಬಿದ ಗಿಡ ಪಾಡ್ರೆಗ್ ನೆಕ್ ಮಣ್ಣು ಪಾಡ್ನಿ ಗ್ರೋ ಬ್ಯಾಗ್ ನೆಕ್ ಒಂಚೂರು ಗೊಬ್ಬರ ಮಿಕ್ಸ್ ಮಲ್ಪೊಡು ಇಂಚ ಯಾನ್ ಫ್ಲಿಪ್ಕಾರ್ಟ್ ತೊಂದಿನಿ ಗೊಬ್ಬರ ಎಡ್ಡೆ ಆಪುಂಡು ಗಿಡ ಪೂರ ಪಾಡ್ರೆಗ್ ಅಂಚ ಒಂಚೂರು ಮಿಕ್ಸ್ ಮಿಕ್ಸ್ ಮಲ್ತುದು ಇಂಚ ಮಿಕ್ಸ್ ಮಲ್ತುದು ಒಂದು ಕೋಡೆ ಗುಲಾಬಿದ ಇಟ್ಟು ಬೈದಿನಿ ಒಂದು ಕಟ್ ಮಲ್ತುದು ಯಾನ್ ಗಿಡ ಮಲ್ಪುಗ ಪಂದ್ ಉಂದು ಇಂಚ ಉಂಡು ಒಂಜಿ ಮುಕ್ಕೆಲ ಉಂಡು ಅವು ನೆಕ್ ಪಾಡ್ದು ನಡ್ಪುಗ ಪಂದ್ ಮೂಜಿ ಗಿಡ ಉಂಡು ಒಂಚೂರು ಅಡಿಕ್ ಪಾಡ್ದು ನಡ್ಪುಗ ಪಂದ್ ಇಂಚ ಅಡಿಕ್ ಪಾಡ್ದು ನಡ್ಪೊಡು ಗೊತ್ತುಜ್ಜಿ ಬರ್ಪುಂಡ ಇಜ್ಜ ಪಂದ್ ಟ್ರೈ ಮಲ್ಪುಗ ಪಂದ್ ಇಂಚ ಬರು ತೂವೊಡು ಇಂಚ ನಡ್ತುದು ಐಕ್ ಒಂಚೂರು ನೀರು ಪಾಡ್ನ ನೆಕ್ ಜಾಸ್ತಿ ನೀರು ಪಾಡ್ರೆ ಪೂರ ಬರ್ದಿ ಅಂಚ ಒಂತೆ ನೀರು ಪಾಡ್ದು ದೀಪ ಚಿಗುರುಂಡ ತೂಕ ಅಂದು ಗಿಡ ಬರೀ ಇಟ್ಟು ಮೂಲು ಬರೀ ಇಟ್ಟು ದೀತೆ ರಡ್ಡ್ ಮೂರು ದಿನ ಬುಡ್ದು ತೋಪವೆ ಎಂಚ ಬರ್ಪುಂಡು ಪಂದ್ ಎಂಚ ರಿಸಲ್ಟ್ ತಿಕ್ಕುಂಡು ಪಂದ್ ತೂಕ ಗಿಡ ನಡ್ಪರೆ ಪೂರ ಗಿಡಂಡೆ ಈತ್ ಮಲ್ಲ ಮಲ್ಲ ಆತುಂಡು ಅವು ಗಿಡ ನಡ್ಪೊಡು ಮೂಜಿ ಗಿಡ ಉಂಡು ನೆಟ್ ಐಕ್ ಉಂದು ಅವು ಬ್ಯಾಗ್ಗ್ ಮಣ್ಣು ಪೂರ ಪಾಡ್ದು ರೆಡಿ ಮಲ್ತೆ ಮಣ್ಣು ಗೊಬ್ಬರ ಪೂರ ಪಾಡ್ದು ಉಂದೆನಿತ್ತೆ ಐಕ್ ಪಾಡ್ದು ನಡ್ಪೊಡು ಉಂದು ಗಿಡ ನಿತ್ತೆ ಆ ಬ್ಯಾಗ್ ಪಾಡೊಡು ಎಂಚ ಬರ್ಪುನ ತೂಕ ಗಿಡ ಬತ್ತಂಡು ಗಿಡ ಮೂಲು ಬೇರು ಉಂಡು ತುಲೆ ಉಂದು ಬೇರು ಉಂದು ಬೇರು ಕೂಡ ನೆತ್ತಡಿಗೆ ಪಾಡುಂಡು ಇಂಚ ನಡ್ತೆ ನೆಕ್ಕಿತ್ತೆ ಅವು ಅಡ್ಡ ಬೂರುಂಡತೆ ಐಕಿತ್ತೆ ಅಡರ್ ಮಿನಿ ಕೊರೊಡು ಕೋಲು ಇಜ್ಜಿಂಡ ಅಡರ್ ಮಿನಿ ಕೊರೊಡು ಇಂಚ ಸರ್ತ ಉಂತಾರೆಗ್ ಅದ ಗೆಡ್ಡೆ ಉಂತುಂಡು ಬೊಕ ಐತ ಮಿತ್ತ್ ಒಂಚೂರು ಗೊಬ್ಬರ ಪಾಡ್ದೆ ಇಂಚ ನಡ್ತುದು ಐಕ್ ಬಲಕ್ ತಕ್ಕ ಇಂಚ ಕೋಲು ಕಟ್ಟುದೆ ಇತ್ತೆ ಒಂತೆ ಮಲ್ಲೆ ಆನ ಮುಟ್ಟ ಬೊಕ ಐಕ್ ಅವೆನ್ ಅಲ್ಪ ದೀದ್ ಒಂಜಿ ಸೈಡ್ ದೀದ್ ಒಂಜಿ ಮಲ್ಲ ದೊಂಪ ದೊಂಪದ ಲೆಕ್ಕ ಪಾಡ್ಗ ಪಂದುಲ್ಲೆ ಇತ್ತೆ ಒಂತೆ ದಿನಕ್ಕೋಸ್ಕರ ಇಂಚ ಕಟ್ಟುದಿನ ಆತೆ ಅವು ಒಂಚೂರು ಮಿತ್ತ್ ಪೋಯಿಲಕಲ ಬೆಂಡ್ ಆವೊಂದು ಬರ್ಪುಂಡು ಐಕೋಸ್ಕರ ಇಂಚ ಕಟ್ಟುದಿನಿ ಇತ್ತೆ ಪೂರ ಗಿಡನ್ಲ ಇಂಚನೆ ಮಲ್ತುದು ಬೊಕೆರೆ ನಿಕಲೆ ತೋಪವೆ ಯಾನ್ ಎಂಚ ಮಲ್ದೆ ಪಂದ್. ಇತ್ತೆಲ್ಲ ಕಿನ್ನಿ ನಿದ್ರೆಡ್ ಬ್ಯಾಗ್ ಪೊಸಂಪಿದಾರ್ದೆ ಮಣ್ಣು ಪೂರ ಜಿಂಜಾದ್ ಗಿಡ ನಡ್ಪುಗ ಪಂದ್ ಇತ್ತೆ. ಸೈಕಲ್ ಎತ್ತು ಸೈಕಲ್ ಎತ್ತು. ಕಾರ್ನ್ದ ಪಾಡಿಯೆ ಬೊಕ್ಕ ಉಂದು ಟೊಮೆಟೊದ ಬೊಕ್ಕ ಒಂದು ಪೀರೆದ ಪಾಡ್ಯೆ ಪೀರೆ ಬೊಕ್ಕ ಬೊಕ್ಕ ಒಂಜಿ ದಾದನ ಒಂಜಿ ಪಾಡ್ಯೆ ಅವು ದಾದ ಪುದರ್ ನೆನಪು. ಉಂದು ತುರೆ ಬೊಕ್ಕ ಮಸ್ಕ್ ಮೆಲನ್ ಪೂರ ಒಟ್ಟಿಗೆ ಪಾಡ್ನಿ ಪೂರ ಬಳ್ಳಿ ಪೋಪುನ ತಂಚ ಬೊಕ್ಕ ಉಂದು ಉಂದೇನ ರಡ್ಡ್ ಪಾಡ್ಯೆ ಬೀನ್ಸ್ ಬೊಕ್ಕ ಬೆಂಡೆದ ರಡ್ಡ್ ಪಾಡ್ಯೆ ನೆಕ್ಕ್ ಗಿಡ. ಇನಿತ ಈ ವಿಡಿಯೋ ನಿರೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ವಿಡಿಯೋ ನಿಗಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ ಮಲ್ಪುಲೆ. Thank you so much for watching.